ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಗ್ಲ ಸ್ವಾಗತ. ಸೊ ಗಂಟೆ ಆತನ ಕಾಲ ತಮ್ಮ ಯಾನು ಗಹನಲ್ಲಿ ತಂದು ಶಾಲೆ ಇಪ್ಪಿದಾಡ್ರೆ ಅಂದು ಉಂತುದೆ ಎನ್ನ ಹಸ್ಬೆಂಡ್ನ ಫೋನು ಇಂಕ ರಪ್ಪ ದೋಸೆ ಮಲ್ಕೊಂಡು ಸೊ ಕಾಡೆದಾಲ ತಿಂತಿಜೇರು ಅಂಚ ಸೀದಾ ಬೋತೇರು ಮತ್ತೆ ದೋಸೆ ಮಲ್ತಂದುಲ್ಲ ಆ್ಯಕ್ಚುಲಿ ಎಂಗೆ ಪೇರಿಜ್ಜಿ ಅಂಚ ಅದು ಯಾನು ಹೇಮಕನ ಅಂಗಡಿ ಹೋದು ಪೇರ್ದೆ ತಂದು ಬರ್ಕಂದು ಐಡಿಯಾ ಪಾಡ್ದಿತ್ತೈತೆ ಯಾರೇ ಪೇರು ಪತ್ತ ಬರುವೇರು ಮೋಸ್ಟ್ಲಿ ಅಂಚ ರಪ್ಪ ದೋಸೆ ಮಲ್ಕುವ ಯಾನು ಉದ್ದುದ ದೋಸೆ ಕಡೆದಿಂದ ಅಂಚಲಿ ಮೂಜಿ ಮೂಜಿ ದಿನಕ್ಕೆ ಮಸ್ತ್ ಕಡೆಪೆ ಯಾನು ಉದ್ದು ದೋಸೆ ಮಲ್ಕನಡೆ ಮಸ್ತ್ ಬಂದ ಅವಳೊಂದು ಮಸ್ತ್ ಅರಿವಾಡ್ರೆ ಮತ್ತೆ ಎಲ್ಲ ಮುಟ್ಟಲ್ಲ ಉಂಡು ಉದ್ದು ದೋಸೆ ಕೋಡೆ ಬಾಡ್ದೆ ನಾನು ಹೇಳಿದ ದಪ್ಪ ದೋಸೆ ಇಷ್ಟ ದಪ್ಪ मतदान दोसे आती जी हाँ वाह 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 एक सर पाडले तिल्ले चा मंदी जी चा दिलन ಬಂತಿನೇ चा या ನೀರಿಗೆ ವೀರ್ ತಿನ್ಬರ ಚಾ ಪರ್ಪರ चा दिलन ಫಚಂತಿ ಇತ ದಿಯೋಡ ನಾನೇ ಇದೆ ಇಂಕೋ ಇವರನ್ನ ಏನು ಮಲ್ಲಿಕ ಕನ್ನನ ಮಲ್ಲಿಕ ಕಂಬಕ್ಕ ಇರ್ನ ಹೊರರ ಉಂದುವೆ ಮಾರೆ ಡಿಫರೆಂಟ್ ಇರು ಹೊರರ ಡಿಫರೆಂಟ್ ಇರಂದು चा बार पूजर ओरर ಕೂಡ ಚಾ ಬೋಡ್ವನ್ ಬರ ಯಾನ್ ಎಂಕೆ ಈರ್ ಎಂಕೆ ಈರ್ ಯಾನ್ ಎನ್ನೆ ಎಂಕ ಸಿಗ್ನಲ್ ಕೊರ್ಪಿನಿ ಪೇರ್ ಕಂತ ಅಂದೆನಿ ಈರಿಗೆ ಇಜ್ಜಿ ಬಂಡ ಚಾ ದಿವರೆ ಬನ್ನಿ ಮೇಡ ಬಂತಿದ್ದೇನೆ ಅತ್ತು ಚಾ ದಿಯರೆ ಪಂಡಿ ಕೇಂಡ ಬೆಚ್ಚ ನೀರು ಬೆಚ್ಚ ನೀರುಂಡ ಅದಕ್ಕೆ ಇದು ಮಾಡು ತುಕ ಈ ಸೈಡ್ ಮಲ್ಪನೆ ಫೈನಲ್ ಎಂಕ್ಲ ಚಾಲ ರೆಡಿ ಆಂಡ ಅಮಸರಡು ಎಂಗೆ ಕೊಂಚ ಲೊಟ್ಟೆಗೆ ದೀದ್ ಪಾಡ್ದು ಬಿಡ್ಲೆ ಈ ಜನ ಚೌಲಿ ಮಲ್ಪೋರೆ ಅಮಸರಗೆ ತಟ್ಟೆಲ್ಲ ತೆಗೀಜಿ ಚೊಂಬುಡ್ ಬಾಡಿ ಹಲೋ ಅವೇರಿಗೆ ಯಾ ನಿಂಕ ಉಲ್ಲೆ ಕೊನವೆ ಪಣ ಹಿಂಗೆ ಚೌಲಿ ಎಡ್ಡೆ ಹಪ್ಪಿಸಿ ಚಿನ್ನ ಸೆಕೆತ ಕಾಂಡೆನಿ ಚಿಂಟುಗೆ ಬರ್ಚೋಡು ಕೋರಿದ ಗಸಿತಲೆ ದೋಸೆ ಕಾಟಿ ತಿಂದುಂಡ ಓ ಹಾಂ ಬ್ಯಾಗ್ ಬರದಿಯ ರೀ ಬಾಯ್ ಬಾಯ್ ಅದೇ ನಾನು ಚಪ್ಪೆಲ್ಲ ರೀ ವಾಟ್ ಹ್ಯಾಪೆಂಡ್ ಮೋನೇವ್ರಿ ಒಂಚೂರು ಚಾಪನ್ನ ಬಾಯ್ ಪೂರ ಕಂಪ್ಲೀಟ್ ಮಲ್ಪಲಿ ಆಲ್ ದ ಬೆಸ್ಟ್ ಎಕ್ಸಾಮ್ ಇತ್ತಂಡ ಎಡ್ಡ ಮಲ್ತು ಬರಲಿ ಬಾಯ್ ಮೊಬೈಲ್ ಬತ್ತೊಂಡಾರಾ ಬಾಯ್ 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 ಓಕೆ ನಾನು ಹೇಮಕನ್ನಡೆ ಬತ್ತೆ ಸೊ ಹೇಮಕನ್ನಡೆ ಬಂದಾಗ ಅಲ್ಪ ಒಂದು ಎನ್ನ ಹಸ್ಬೆಂಡ್ ತಿಕ್ಕೀರು ಹಸ್ಬೆಂಡ್ ಎಂಕ್ ಅಂಚೆ ಬರ್ಪಿನಾರು ಸೊ ಯಾನು ಹೇಮಕನ್ನಡೆ ಬರ್ಪಂದರೆ ಗೊತ್ತು ಇಲ್ಲಡೆ ಬತ್ತದು ಕೊರ್ಪಿನ ಇಟ್ಟಿತ್ತೇರು ಬಟ್ ಏನು ಅರ್ಧ ಸಾಡಿದ್ದು ತಿಕ್ಕಿಯತೆ ಸೊ ಎಂಕ್ ಮಲ್ಲಿಗೆ ಕೊರಿಯರು ಒಂದು ಹೇಮಕ್ಕಗದಿಯ ಒಂದು ದಿಯಾ ಅಂದಿ ಒಂದಲ್ಲ ಕ್ಲಿಪ್ಪು ಒಂಜಿನ ಇಟ್ಟುಂಡು ಸುಮಾರು ಉಂಡು ಮಾರೆ ಕ್ಲಿಪ್ಪು ಹಾಂ ಮಲ್ಲಿಗೆ ಇವತ್ತು ಸಮಯ ಒಂಜಿ ಮಲ್ಲಿಗೆ ದಿಯ ಅಂದೆ
ಮಲ್ಲಿಗೆದಾತು ಪರಿಮಳ ಪೂ ಇಜ್ಜ ಅಂದ ಹತ್ತು ಒಂಜಿ ಪರಿಮಳ. ಸೊ ಹೇಮಕ್ಕ ಇಜ್ಜಿರು ಗ್ಯಾಸ್ ಕ್ಯಾಂಡ್ರೆ ಬೋತಿಯರಿಗೆ ಐತೆ ಬರ್ಪೇರು ತೂಕ ಅರ್ನ ಸಿಚುವೇಶನ್ ಎಂಚುಂಡು ಬಂದು ಅರ್ನ ಕಣ್ಣು ಪೂರ ಗುಣ ಆತನ ಇಜ್ಜ ಬಂದು ತೂಕ ಆ್ಯಕ್ಚುಲಿ ಮೂಜಿ ದಿನ ನಿನಕ್ಕೆ ತೂಕ ಇನ್ನ ಆತನ ಬಂದು ಓಕೆ ಅನ್ ಬರೋಂದಿತ್ತೆ ಅಪ್ಡೇಟ್ ಆತಿರಂದು ದಾದೊಂದು ಯಾರು ಬಂದ್ಪೇನಿ ಇತ್ತ ವ್ಲಾಗ್ಡು ಏನು ಅಪ್ಡೇಟ್ ಒಂದು ಹೇಮಡಿ ಯಾರು ಬತ್ತಿರು. ಹಾಯ್ ಹೌಸ್ ಯುವರ್ ಐಸ್? ಓಕೆ ಹಾಂ ಮಸ್ತ್ ಥ್ಯಾಂಕ್ಸ್ ಮಾತೆಲ್ಲ ಕಮೆಂಟ್ ಇಡ್ಕೊಂಡೆ ಬುಕಿಂಗ್ ಪರ್ಸ್ನಲ್ ಅದ್ಲಕ್ಕೆ ಹಾಂ ಅಕ್ಲ ಲೈಫ್ ಬಿಸಿ ಅಕ್ಲೆ ಬಿಸಿ ಆನಲ್ಲ ನಮಗೆ ಕೊಂಚ ಕೇರ್ ಕೊಡ್ತಾರೆ ಅಂದವೆ ಒಂತ ಕಮ್ಮಿ ಆಡ ಒಂಚೂರು ಸಂಬರದ ನೀರು ಬಿಡ್ತೋಡು ಅಂತ ನನ್ನ ಕಮ್ಮಿ ಆಯ್ತು ಮುಡಿಯಾರ ಇದು ಕೂಡ ದುಂಬು ಬರ್ತೈತೆ ಉರಿ ಅಂದ ಹಾಂ ಅಪ್ಡೇಟ್ ಉಂಟು ನಾನೆಲ್ಲ ಅಪ್ಡೇಟ್ ಆಗ್ತಿದ್ವಿ ನಾನು ಹೌದಾ ಲೆಜ್ಜಿ ಅವ ಆಡತ್ತ ನನ್ನ ಸೇಮ್ ಅಂಚೆನೆ ಎಲ್ಲ ಅಪ್ಡೇಟ್ ಬಂಡ ಬ್ಯಾಕ್ ತೂ ಎರಡು ಪಾಡ್ಲಿ ಲೈಟ್ ಅಪ್ಡೇಟ್ ಅವೇ ಸ್ಟ್ರೈಟಿಂಗ್ ಮಲ್ದೇರು ಅಪ್ಡೇಟ್ ಅವೇ ತಿಕ್ಕಾತನ್ ನಾನು ವಾಶ್ ಮಾಡ್ಕೊಡು ಹಾಂ ಪಿದಾಡುವೇರಾ ಹಾಂ ಬಕ್ಕ ಇರೆಗೆ ವೆಲ್ಕಮ್ ಎನ್ನ ಹಸ್ಬೆಂಡ್ ಕೊರ್ನಿ ನಡೆ ಪೋರೆ ಹಾಂ ಸೊ ಫೈನಲಿ ಹೇಮಕ್ಕ ಸ್ಟ್ರೇಟ್ ಮಲ್ದೆ ಇಡ್ತಲೆ ಆ್ಯಕ್ಚುಲಿ ಯಾರನ್ನ ಸ್ಟ್ರೇಟ್ ಮಲ್ತನಲ್ಲ ಗೊತ್ತಾಗ ಜಾನ ಅಪ್ಡೇಟ್ ಬಂಡ ಅವನ್ಜಿ ಡಿಫ್ರೆಂಟ್ ತೋಜುಂದು ನೀನಿ ಬಟ್ ಆಲ್ರೆಡಿ ಸ್ಟ್ರೈಟ್ ಇತ್ತು ಅಂಚಾದ ಅರೆಗ್ ಡಿಫ್ರೆಂಟ್ ದಾಲ ಗೊತ್ತಾಪುಜಿ ಸೊ ಸ್ಯಾಡ್ ಆತ ಮೇಂಟೈನ್ ಮಲ್ತನ್ನ ಅಂಡ ಮೇಂಟೈನ್ ಮನ್ಪುಡು ಒಂದು ಇಜ್ಜೀರು ದಾದ ಈರೆಗ್ ಸ್ಟ್ರೈಟ್ ಆಲ್ರೆಡಿ ಇಪ್ಪುನಾಗ ಕೂಡ ಮೇಂಟೈನ್ ದಾದ ಮಲ್ಪ ಹಾಂ ಬ್ಯಾಕ್ ಮಾತ್ರ ಗೊತ್ತಾಪಿನಿ ಎದುರು ಗೊತ್ತಾಪು ಜತ ಈರು ಕಣ್ಣಿಗೊಂದು ಸಮರದ ನೀರು ಬಿಡ್ತಾರ ಸಂಬರದ ನೀರು ಕೊತ್ತಂಬರಿದ ನೀರು ಬಿಡ್ತಾರ ಅದು ಬ್ಲ್ಯಾಕ್ದ ಪ್ರಶ್ನೆ ಇತ್ತು ಅವು ಒಂಚೂರು ಕಣ್ಣಿಗೆ ಬಿಡ ಸಂಪು ಬೊಕ್ಕ ಮಂಜಲ್ ಮುಟ್ಟದೋಡಿ ಅಪ್ಪಗನೆ ಮುಟ್ಟದರ ಬೊಕ್ಕ 2 days ಬೊಕ್ಕ ಇಂಚಿನ ಅವು ನಂಜು ಈ ಪೂಜಿಗೆ ಹಾಂ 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 ಅಂಚ ಬೊಕ್ಕ ಸೌಖ್ಯತ ಯಾಮರ್ಪೆ ಇಲ್ಲ ಇರೇನು ಅಪ್ಡೇಟ್ ಮಲ್ಪುಗ ಅಪ್ಡೇಟ್ ಬನ್ನೊಂತೆ ಮುರಣಿ ಮಾತಿರಲ್ಲ ಕ್ಯೂರಿಯಾಸಿಟಿ ಪೂರ್ದ ಅದು ಹೇಮ ಅಪ್ಡೇಟ್ ಅಂದು ಆ್ಯಕ್ಚುಲಿ ಯಾರು ಹೆಂಗೆ ಹೇಮಕ್ಕ ಮಾತೆರೆಗ್ಲ ಹೇಮಕ್ಕ ಅದು ಓದ್ತೀರು ಐಕ್ ಎಲ್ಲ ಓಲ ತಿಕ್ಕನಾಗ ಹೇಮ ಅಂದುಲೆ ಪುಲೆ ಹೇಮ ಅಕ್ಕ ಅದು ನೋಡ್ತಿ ಮಲ್ಲೆಜ್ಜಿ ಇತ್ತಾರು ಬಂದ್ಬೇರು ಮಲ್ಲೆಜ್ಜಿ ಆರೇವಾಗ ಬಂದ್ಬೇರೆ ನನ್ನ ಹೇಮಕ್ಕ ಅಂದು ಗುರ್ತಿ ಸಾವಿರಂದು ಅಕ್ಕ ಬರ್ಚಿ ಹೇಮ ಯಾವು ಯಾನ್ ಬಂಡಂಡ ಮೂಲೆ ಸೈಡ್ ಬೇಲೆಗಿತ್ತೆ ಅಪ್ಪಾಗ ಹೆಂಗಾರೆ ಎಂದು ನಾಗ ಅಕ್ಕ ಅಂದು ಫೀಲ್ ಆಂಡ ಅಂಜ ಹೇಮಕ್ಕ ಪಡ ಸಡನ್ಲಿ ಹೇಮಂದ್ಲೆ ಪೆರೆ ಜೊತೆ ಅಕ್ಕ ಸೇರ್ಸಾದ ಹೇಮಕ್ಕ ಅಂದ್ಲೇ ಇದ್ದೀನಿ ಇತ್ತೆ ಮುಟ್ಟಲ್ಲ ಹೇಮಕ್ಕ ಅಂದೆ ಆತನು ಸೊ ಮಸ್ತ್ ಏಜ್ ಐನಕ್ಲಿಲ್ಲ ಅಕ್ಕ ಬಂದ್ಪೇರೆ ಅದಾಗ ಹೆಂಗ ಇರೇನಂದ ತೆನಲ್ಲ ಅಂಚೆನೆ ಸೇಮ್ ಅಕ್ಕಂದಿ ಸೊ ಅಂಚ ಓಕೆ ನನ್ನ ದೂರ ವಾಶ್ ಮಲ್ಪರ ಪೋರಂಡಿ ನೀ ತಾಳ್ ಅರೆಗ್ ಮೀ ಅಂದೆ ಮರಲ್ಲ ಪೊನ್ನುಲ ಏಜ್ ಸತ್ಯ ಬಂಡ್ರೆ ಬರ್ಲಿಂದ ಪೊನ್ನುಲ ಏಜ್ ಬಂಡ್ರೆ ಇಜ್ಜಾತ ಹಂಗೆ ಅತ್ ಅರೆಗ್ ಮೀ ಅಂದೆ ಮರ್ಲಿರ್ಲಾಕ ಆತನಿಗೆ ಸೊ ಅಂಚ ಇತ್ತೆ ವಾಶ್ ಮಲ್ಪರೆ ಪೋಲಿ ಯಾನು ಉಂತ್ವೆ ಶಾಪಡ್ ಮಕ್ಕ ಮಧ್ಯಾಹ್ನದಲ್ಲ ಇಜ್ಜ ಇರ್ನ ಲೇಕಾಡು ಮಲ್ಲಿಗೆ ದಿಲೆ ಮಾರ ಎನ್ನ ಕಂಡನೆ ಆತು ಪ್ರೀತಿ ಹಾ ಮಲ್ಲಿಗೆ ಓಕೆ ಓಕೆ ಗಂಟೆ ಆತನ 3:30 ಸೊ ಇತ್ತೆ ಗಾನಲ್ಲಿ ತಂದು ಪೋಡು ಏನು ಕಾಂಡಿಡ್ದಿಂಚ ಮೂಲೆ ಉಲ್ಲೆ ಹೇಮಕ್ಕನ ಟೊಮೆಟೊ ಸಾರು ಇತ್ತನ ಮಧ್ಯಾಹ್ನ ಒಣಸಗೆ ಟೊಮೆಟೊ ಸಾರ್ಲ ಉಪ್ಪಡ್ಲೊಂದು ಏತೊನ್ನಿ ಬರೀಟ್ ಓಕೆ ಹೋಯ್ ನಾನು ಕಜಿಪ್ಪು ಗೊತ್ತೆತ್ತಿಗೆ ತುಂಡೆ ಆ್ಯಕ್ಚುಲಿ ಎಂಕ ಸಂತೆ ಪೋರೆತ್ತನ ಮೇರು ಬಿಸಿಲೇರಿಗೆ ಇಲ್ಲದ ಅದೇ ಪೈಪ್ಲೈನ್ ಬೇಲೆ ಒಂದು ಕೊಂಚದಂತೆ ಬಿಸಿಲೇರು ಸೊ ಸೊಪ್ಪು ತಿನ್ನೋಡು ಆಸೆ ಇರ್ತದೆ ಹೇಮಕ್ಕೆ ಮಾತ್ರ ಸೊಪ್ಪು ಮುರಂತೇರಿ ಎಲ್ಲ ಕನ್ನಡ ಬನ್ನೋಡು ಕಜಿಪ್ಪು ಅದಕ್ಕೆ ನಾನು ಎಲ್ಲಡೆ ಪೋದಿ ಹನ್ ಬೊಕ್ಕ ದಿಕ್ಕುವೆ ಎಕ್ಸಾಮ್ ಬತ್ತನ್ಗ ಹನ್ಗೆ ಒಂಚೂರು ಕಲ್ಪಾಯ್ಜಿಂದ ಕೇನುಜಿ ಸೊ ಒಂಚ ಬೊಕ್ಕಯ್ಯನ ರಾತ್ರಿಗೆ ನಾನು ಈ ಬ್ಲಾಗ್ನ ಕಂಟಿನ್ಯೂ ಮಲ್ಪೆ ಓಕೆ ಹಿಂಗೆ ಕಲಿತೆ ಓಡೆ ಬೀರ್ ಮಾರೆ ಇಲ್ಲದ ಹಂಚ್ಕೊಂಡಿಲ್ಲ ಮಸ್ತ್ ಸಮಯ ಅಂಡೆ ಇಲ್ಲದ ಹಂಚ್ಕೊಂಡೆ ಅದು ಕೋಡೆ ಹೋದಿತ್ತ ಬಟ್ ನಿಗಲ ಶೇರ್ ಮಾಡ್ಕೊಂಡೆ ಮಸ್ತ್ ಸಮಯ ಅಂಡೆ ಸೊ ಪೈಪಿಂಗ್ದ ಬೆಲೆ ಮಲ್ತೊಂದು ಇಲ್ಲಿಗೆ ಸೊ ಪೋಯಿ
तोशा का निकलला अपडेट करलेन बनवनी पोरे पला होई ఎన్న మల్లిగే తులే ఎన్న మామి పాప మల్లిగే తులే కంచి దిజి ಅಂಚಿಪೋಯಾ ದೇ ಒಂಜಿ ವಿಚಿತ್ರ ಪ್ರಾಣಿ ಏರ್ಬೋರ್ನಿ ಮಲ್ಲಿಗೆ ಇಂಕೇಂಟ ನೆನಪೇಜಿ ಆರಾ ಓ ಅಂದ ಕಾದಗೆ ಫಂಕ್ಷನ್ ತುಲೆ ಮುರಾರಿ ದಾರಂದ ಕಂದಿನ ಪೂ ಎಂಚ ಉಂಡು ತುಲೆ ಅಂಚನೆ ಉಂಡು ಕನತಿಲಕಾನೆ ಉಂಡು ಪೂ నేను దారంగా పాడుతోడబ్బి దారందాగా అవులతులే కాకడలతులే ಚೂರು ಮಾತ್ರ ಎತ್ತು ದಿನ ನಿಂಗೆ ದಾರಂದದ ಇದು ದಿನ ದಾರಂದದ ಇದು ಏಕ ದಾರಂದದ ಇದು ಹಬಿ ಎತ್ತು ದಿನ ದಾರಂದದ ಇದು ಶುಕ್ರವಾರ ಒಂಜಿ ಶನಿವಾರ ಐತಾರ ಸೋಮವಾರ 4 ದಿನ ಇನಿಕ್ ಪೂಕು ನಮ್ಮ ಇಲ್ಲಡನ್ನ ಕರಂಚಿದು ಪೋತು ಸತ್ಯ ಆತು ಶೋಕೊಂಡು ಸೋಲ ಈ ಪೈಪ್ಲೈನ್ದ ಬೆಲ್ಲ ಅವನಿಗೆ ಪೈಪ್ದ ಓಲಾ ಪೈಪ್ಲೈನ್ ಆತನ ಪೂರ ಕಿಚನ್ಗೆಲ್ಲ ಪೈಪ್ಲೈನ್ ಅದ ಏನ ಹಾಂ ದಾರಂದಾಗ ತೊಟ್ಟೆ ಬಾರ್ದೇರು ಹೌದಾ ಈಗ ತೊಟ್ಟೆ ಬಾಡ್ನೆ ಬಿ ಕೊರ್ಯಾರ ಎಲ್ಲಿಂದ ಹಾಂ ಮಿತ್ತಾ ಓ ವೈರ್ ಕರೆಂಟ್ ಇಜ್ಜತನಿಟ್ಟು ಹಾಂ ಏನು ಮುಟ್ಟಿಯೇ ದಾಲಾಜಿ ಕನಬೇಡಿ ಒಲ್ತುಲ ಹೋಯ್ತಂ ಬಲಡೆ ಎಂಜಿನ ಅಡೆ ಮುಟ್ಟ ಪೋಡು ಇಂಚಿ ಹೋಯ್ತದ ಬರ್ಪುಜ ಇಡೆ మెల్ల మెల్ల మల్పొచ్చా బా కానిండు తోన్ పో ಇರ್ದಾಯಕ ಇನ್ನು ವೈರ್ ನಂಚ ಪತ್ತು ಇಂಚ ಉಲಾಯಿಗೆ ಕೆಲ್ಪ ಪುಂಜಿ ತುಲಿ ಡಿಸೈನ್ ಮಲ್ದೇರು ನೀನು ಮೇಸ್ರು ಹಾಕೊಲ್ ರಜೆ ಸೊ ಮುಲ್ಪ ಒಂಜಿ ಡಿಸೈನ್ ಆಯರುಂಡಿಗೆ ನೀರು ಬಿಡು ಒಂದುಲ್ಲೆ ಎಂಗ್ಲ ಮಲ್ಲ ಆಣು ನೀರು ಬಿಡ್ಪಿನ ಮೆಲ್ಲ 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 ಬಾ ಏ ಅಜ್ಜ ನಿಲ್ಕೊಡ್ಚಿ ದೇವರೇ ಗುರುಪಡ ಆಯ್ತು ಮಂಡೆಗೆ ಬಾರ್ದ್ವಿ ಬೊರ್ಚಿ ಅದೇ ನನಗೆ ಏನು ಮಲ್ಲ ಜನ ನಾಯಿ ಬೊರ್ಚ ಬಾ ಅವು ಹಬ್ಬ ಹಂಗಾಪುಡ ಅಲ್ಪ ನೀಲ್ಕೆರೆ ಪುರ ಬೊರ್ಚಿ ತಿರ್ತ ನಿಲ್ಕೆರೆ ನಂಗೆ ಪೋಡ್ಗೆ ಅಪ್ಪು
तीर्थ निल्के पोड़ के निल्कोची ನಾನು ಸೀದಾ ಕೆಳಗೆ ಹೋಗ್ಬೇಕಾ ನಾನು ರತ್ನ ಕರಡಲ್ಲಿ ಹೋಗಿ ನಾನು ಸ್ವಲ್ಪ ಮಾತಾಡಿ ಬರ್ತೇನೆ ಅಲ್ಲ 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 ಒಂದು ಆತೀನಿ ಅಪ್ಪ ಅಪ್ಪ ಅವಳು ಪೈಪ್ ಅವಳು ತುಲ ಫೋಲ್ಡ್ ಆತೀನಿ ದೆತ್ ಬಾಡ ಈ ಸೈಡ್ ಬಾಡ ಪೈಪು ಈ ಸೈಡ್ ಬಾಡ ಅಭಿ ನಾ ಹೋತೆ ಹಾಂ ದೂರ ಹೋಗ್ತೀರಿ ಇಲ್ಲೇ ರೀ ಬೊರಿಯರು ಹೋಗ್ತೀರಾ ಮತ್ತೆ ಉಂಟು ನಮ್ಮ ಹತ್ರ ಗಾಳಿ ಮಾತ್ರ ಶೋಕ್ ಪೂರ್ಣ ದಯಪಂಡ ಈ ರೋಡ್ ಪೂರ ಗುಡ್ಡೇನೆ ಮತ್ತೆ ದೂರ ಬಿದ್ದಂಡಿ ಮಂಡ ಹಾಕ್ಲಿಕ್ಕೆ ಕೋರ್ದ ಸಾರಗ ರೊಟ್ಟಿ ಬೋಡಿಗೆ ನುಕ್ಮಲ್ದಯ್ಯನ್ ಇರೇಗ ಫಸ್ಟಿಗೆ ಪಂಡ್ರೆ ಬಲ್ಲಿತ್ತನ ಹಂಗೆ ಪಾಡ್ ಪುಣ್ಯಾತ್ಮ ಇರೇಗ ಫಸ್ಟಿಗೆ ಪಂಡ್ರೆ ಬಲ್ಲಿತ್ತನ ಬಿ ಯಾನ್ ಮೀಪ ಇರ್ದಕ್ಕ ಆಯ್ನ ಮೀಪಲೆ ಹಂಗೆ ಪಾಡೆ ಅದೇ ಅಭಿ ಇರೇಗ ಎಕಡೆ ನುಕ್ ಮಲ್ಮ ಪಂಡ ಹೇಳ್ತಾನೆ ರೊಟ್ಟಿ ಹಾಂ ಇತ್ತಿನ ನುಪ್ಪು ನೀರು ಕೊಡ್ತೀನಿ ಏನಿ ಎಡ್ಡಾರಿ ಅವು ಹ್ಞೂ ಹೆಂಗೊತ್ತು ಜೀರ್ಣ ಇಷ್ಟ ಹಾಂ ಮಧ್ಯಾಹ್ನದತ್ತು ಇತ್ತೆ ಮಲ್ದಿನ ಬೋರಜ್ಜಿ ಕ್ಯಾನ್ಸಲ್ ಪಪ್ಪ ಮೀಪವರ್ನಿ ನಾನು ಕೊಲೆಪ ನೀಕು ತಿರ್ಗುನ ನ್ಯಾಂಡ್ ಅವ ಹಾಂ ರೊಟ್ಟಿ ಅಂದು ಬೊರ್ಚ ಅವಳು ಎತ್ತಿದ್ದಲ್ಲ ಮಲ್ದೆ ಆಯ್ ಪೊಕ್ಕಡೆ ಪೋರಗೋಸ್ಕರ ಮಾತ್ರ ಅಂಚೆಜ್ಜಿ ಇರ್ ಬಲ್ಲೆ ಅವಿ ಪೊಕ್ಕಡೆ ಮಲ್ಪೊಡ್ಚಿ 500 ಮೀಪಲ್ಲೆ ಅಯ್ಯೋ ಈ ಬೊರ್ಚಿ ನುಪ್ಪುಂಡತ್ತ ಇದೆಲ್ಲ ಮಲ್ಪುಗ ಕೋರಿ ಸಾರು ಬಲೆ ಎಲ್ಲ ಕೋರಿ ಸಾರು ರೊಟ್ಟಿ ಮಲ್ಪುಗ ಬಲೆ ನಿಗಲ ನಾಟಕ ಯಾವು ಯಾನ್ ಪೋಪೆ ಇಂಕ ಪುರ್ಸೊತ್ತಿಜ್ಜವನು ಎರಡು ಆಂಡಲ ರೊಟ್ಟಿ ಕಂಡ್ರೆ ಪೋಯಿರು ಸೊ ಯಾನ್ ತೆತ್ತಿ ಫ್ರೈ ಮಲ್ದೆ ಅಂಚನೆ ಗ್ಯಾಸ್ ಹಿಡಿದು ಒಂದಿತ್ತೆ ಬೆಂದರೆ ಕನಕಿಜ್ಜಿ ಕನಕಾಲಿಯನ್ ಊರಣಿಯವರ ಕಂತಿನ ತೆತ್ತಿ ಫ್ರೈ ಮಾಕ ಅಜ್ಜಿ ಪೀತೆ ಕೊಂದುದೆ ಮತ್ತಿಲ್ಲ ನಾನು ಬೆಚ್ಚ ಮಲ್ದಿ ನಾನು ಈಗ ಸಿಹಿ ಆಗ್ಬೋದು ಅಜ್ಜಿ ಓಕೆ ರೊಟ್ಟಿ ಕನೆಯಾರು ಪೋಯಿರು ಸೊ ಈ ಬ್ಲಾಗ್ನ ಎಂಡ್ ಮಾಡ್ತಂದುಲ್ಲೆ ಇನ್ನಿತ ಬ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.